रूपिणी सरस्वती नमस्तुभ्यं वरदे कामरूपिणी विद्यारम्भं करिष्यामि सिद्धिर्भवतु मे सदा विद्यारम्भं करिष्यामि सिद्धिर्भवतु मे सदा सुरासुरे सेविता पादपङ्कजा सुरासुरे सेविता पादपङ्कजा करीशराजितगमनीय पुस्तका करीशराजितगमनीय पुस्तका वाणी मां पाहि के वाणी मां पाहि वाणी मां पाहि सरस्वती नमस्तुभ्यं वरदे कामरूपिणी विद्यारम्भं करिष्यामि सिद्धिर्भवतु मे सदा विद्यारम्भं करिष्यामि ಗಣ್ಯರನ್ನು ಸ್ವಾಗತ ಮಾಡ್ತಾರೆ ಚೇತನ್ ಶೆಟ್ಟಿ ಬೈದಿನ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ವಹಿಸಿದ ಸತೀಶ್ ಕುಂಬಾಲ ನಮಗೆ ಪೂರ್ವಿಕ ನಮ್ಮ ನಾಳೆ ಪರಿಚಯ ಮಾಡಿಕೊಂಡಿದ್ದಿ ನಮ್ಮ ಆಶ್ರಯ ಕಾಲೋನಿ ಅವಾರ್ಡ್ ಕುಂಪಾಲ ಅವಾರ್ಡ್ ಈ ಭಾಗದ ಈ ಅಭಿವೃದ್ಧಿ ದಾದವನುಂಡು ಆಯ್ತಾ ಮಲ್ಲಪಾಲ್ ನಮ್ಮ ಸತ್ಸಂಗನೆ ಈ ಸತ್ಸಂಗಿಗೆ ನಮ್ಮ ಈ ಲೇಸಿಗೆ ಬೈದಿನಂಚಿನ ನಮಗೆ ಭಾರಿ ಖುಷಿ ಓಮ್ ಫ್ರೆಂಡ್ಸ್ ದಾದಾ ಒವೇ ಒಂದು ಪ್ರೋಗ್ರಾಮ್ ಅವಾರ್ಡ್ ಅವನ ಏಪಲ ಸಪೋರ್ಟ್ ಅದೇ ಈ ಕಾರ್ಯಕ್ರಮಕ್ಕೆ ಮೋಕೆ ಎದುಕೊಂದಿಲ್ಲ ದೇವಣ್ಣ ಇರು ಇಡಬಲ್ಲ ಅವರ ಪತ್ರಿಕಾರ ಕೊಡ್ಲಿ ಸುಲ್ತಾನ ಸುರುತಾದ ಈ ಒಂಜಿ ಕಾರಣೆ ಆಯೋಜನೆ ಮಂತನಂಚಿನ ಕಾರಣ ಅದುಪ್ಪು ಅವು ಚೇತನ್ ಪಂಡೇರು ಇನ್ನೊಂದು ಬಾರಿ ಆತ್ಮೀಯರಾಯ್ನಾರು ಸೊ ಇನಿ ನಮ್ಮ ಸೇರ್ದನ ಉದ್ದೇಶ ಒಂಜಿ ಬಾರಿ ಎಡ್ಡ ಉದ್ದೇಶ ಐಕ್ ಸೇರದನ ಜನಕಲೇನು ಐದು ಮಲ್ಲ ಎಡ್ಡ ಉದ್ದೇಶ ದಯಪಂಡ ನಮ್ಮ ಇನ್ನೊಂಜಿ ದೇಶಗ ಸಮರ್ಥವಾಯಿನಂಚಿನ ಒಂಜಿ ಎಡ್ಡ ನಾಯಕನ ನಮ್ಮ ದೇಶಗ ನಮ್ಮ ಮಾತಾ ಒಮ್ಮತಡ ನಮ್ಮ ಆಯ್ಕೆ ಬಂದದ ಅಂಚಿನ ಪ್ರಧಾನಿ ಆಯ್ನ ಶ್ರೀ ನರೇಂದ್ರ ಮೋದಿಜಿ ಮೇರ್ನ ಒಂಜಿ ವಿಜಯೋತ್ಸವದ ಅರ್ನೊಂಜಿ ಆ ಒಂಜಿ ವಿಜಯ ಆಯ್ನ ಕಾರಣದ ಒಂಜಿ ಆಚರಣೆಗೋಸ್ಕರ ಇಂಚಿನ ಕಾರ್ಯಕ್ರಮನ ಮಾತಾ ಜವನರೆಲ್ಲ ಒಗ್ಗಟ್ಟಾದ ಅಕಲ್ನ ಕ್ಷೇತ್ರ ಮನ್ಪೊಡು ದಾಯ ಪಂಡ ಮೋದಿಜಿನ ಕನಸುಲ ಆದುಪ್ಪು ಮೋದಿಜಿಲ ಕೋಡೆಲಾರನೊಂಜಿ ಪಾತೆರಡು ಪಂಡೇರು ಸುರುಕಾದ ದೇಶ ಕಾಪುನಂಚಿನ ರಡ್ಡು ಜನ ನಮ್ಮ ರಕ್ಷಣೆ ಮನ್ಪುಡು ಅವು ನಮ್ಮ ದೇಶದ ರೈತರಾದುಪ್ಪು ನಮ್ಮ ದೇಶನ ಕಾಪುನಂಚಿನ ಸೈನಿಕರಾದುಪ್ಪು ಸೊ ಅವ್ರನ್ನ ಪ್ರಥಮ ಕ್ಯಾಬಿನೆಟ್ ಇಡ್ಲ ಇಂಚಿನ ಮೆಕ್ಲೆಗೆ ರಡ್ಡು ಜನಕ್ಕೆ ಸುರುತಾದ ಯೋಜನೆ ಬಿಡ್ತೇರು ಅಂಚೆನೆ ಈ ಒಂಜಿ ಕಾರ್ಯಕ್ರಮಗೆ ಇನಿ ಮೂಲು ಸೇರಿದ ಜೋಕುಲೆಗೆ ಸಾಧಾರಣ ಯಾನ್ ಎಲ್ಲೇ ಪುನಗಲ ಇಂಚಿನ ಎಲ್ಲೇ ಕಾರ್ಯಕ್ರಮಗೆ ಹೋದು ದಾದ ಇಂಚಿನ ಆ ಇಂಕಲ ಇಲ್ಲದಲ್ಪದ ಸಂಘ ಸಂಸ್ಥೆಯಲ್ಲಿ ದಾದ ಇಂಚಿನ ಕಾರ್ಯಕ್ರಮ ಅಂತಂದಿತ್ತಾರ ಪ್ರತಿಯೊಂದು ಕಾರ್ಯಕ್ರಮಗಳು ಯಾನ್ ಹೋದಿತ್ತೆ ಬಹುಶಃ ಅಂಚಿನ ಕಾರ್ಯಕ್ರಮಗೆ ಹೋದು ದೇವರು ಇನಿ ಎನ್ನ ಪಪ್ಪಮ್ಮನ ಆಶೀರ್ವಾದ ಆದುಪ್ಪು ಎನ್ನ ಗುರುಕುಲನ ಆಶೀರ್ವಾದ ಆದುಪ್ಪು ಅಂಚಿನ ವೇದಿಕೆ ನಂಚಿನ ಹಿರಿಯರ್ನ ಆಶೀರ್ವಾದ ಆದುಪ್ಪು ಅತ್ತನಂಚಿನ ಎನ್ನ ಇಂಚಿನ ಇನ್ನೊಂದು ಕಾರ್ಯಕ್ರಮ ಅಂತ ಇಂಚಿನ ಎನ್ನ ಸಹಪಾಠಿಗಳ ಆಶೀರ್ವಾದ ಆದುಪ್ಪು ದೇವರ ಒಂಜಿ ಸ್ಥಾನಕ್ಕೆ ಏನನ್ನು ಕೊನೆದಿರು ಸೊ ಅಂಚಾದ ಇನಿ ಮಾತ ಈ ಒಂಜಿ ಕಾರ್ಯಕ್ರಮ ಬೈದಿನಂಚಿನ ಜೋಕುಲು ಸೊ ಈ ಒಂದು ಎಡ್ಡೆ ಕಾರ್ಯಕ್ರಮದ ಇದು ಉದ್ದೇಶ ಅಂಚಿನ ಈ ಒಂಜಿ ಬುಕ್ಕು ದಾದ ಕೊರೊಂದುಲ್ಲೆರ ಆ ಬುಕ್ಕುನು ನಿಖಲ್ ದೆತೊಂದು
ನನ್ನ ದುಂಬುಗಳ ನಿಖಿಲ್ ಇಂಚೆನೆ ಮಲ್ಲ ಅದು ಇಂಚಿನ ಕಾರ್ಯಕ್ರಮನ ನಿಖಿಲ್ನ ನೇತೃತ್ವ ಮಾಡ್ಬಿಡು ಜೋಕುಲೆ. ಸೊ ಇಂಚಿನ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಂತದ ಮಾತಾ ಜೋಕುಲ್ನ ಅಕಲೊಂಜಿ ಎಜುಕೇಶನ್ ಗೆಡ್ಡ ಹೆಲ್ಪ್ ಆವಡ್ ಬಂದು ಕಾರ್ಯಕ್ರಮ ಆಯೋಜನೆ ಮಂತ ನಂಚಿನ ಆಶಯ ಓಂ ಫ್ರೆಂಡ್ಸ್ ಆಶಯ ಕಾಲೋನಿ. ಸೊ ಮಿಕ್ಲೆಗೆ ಎನ್ನ ಮಸ್ತ್ ಧನ್ಯವಾದ. ಅಂಚನೆ ಬೈದಿನ ಮಾತಾ ಜೋಕುಲ್ಲ ಈ ಒಂಜಿ ಕುರುಪುನಂಚಿನ ವಸ್ತುನು ಎಡ್ಡ ರೀತಿಯಲ್ಲಿ ಸ್ವೀಕಾರ ಮಂತದ್ದು ನಿಖಲ್ನ ದುಂಬಾಗ ಶಾಲಾ ಪಟ್ಟು ಆಟೋಟ ಚಟುವಟಿಕೆ ಎಡ್ಡ ರೀತಿ ಕಲ್ತಡು ನಮ್ಮ ಸಮಾಜಗ ಅಂಚನೆ ನಮ್ಮ ದೇಶಗ ಅಂಚನೆ ನಿಖಲ್ನ ಪೊಪ್ಪಮನ್ನ ಆಯ್ನಾತ್ ಎಡ್ಡ ಒಂಜಿ ಪುದರ್ಕೊನಲ್ಲೇ ಇನಿ ಓಂ ಫ್ರೆಂಡ್ಸ್ ಈ ಭಾಗಡೆ ಬಾರಿ ಎಡ್ಡೆಡ್ಡ ರೀತಿದ ಕೆಲಸ ಮಲ್ಪುನ ಮುಖಾಂತರ ಮಾತೆರ್ನಲ ಅತ್ಯಂತ ಪ್ರೀತಿ ವಿಶ್ವಾಸನ ಗಳಿಸಿ ನಂಚಿನ ಪ್ರಯತ್ನ ಮಲ್ದದೆ. ಏನು ಸುರುಕಾದ ಅಭಿನಂದನೆ ದಾಯ ಬಂಡ ಬಾರಿ ವರ್ಷದ ದುಂಬು ಆಶ್ರಯ ಕಾಲೋನಿದ ಜೋಕುಲು ಪಿದೆ ಬುಕ್ ದೇತನರೆ ಹೋದಿತ್ತೇವೆ. ನಾನು ಇನಿ ವಾತಾವರಣ ಎಂಚ ಹಣ ಬಂದ ಆಶ್ರಯ ಕಾಲೋನಿದ ಜವನಿರು ಓಂ ಫ್ರೆಂಡ್ಸ್ ಮುಖಾಂತರ ಆಶ್ರಯ ಕಾಲೋನಿದ ಜೋಕ್ಲಿಗೆ ಆಶ್ರಯ ಕಾಲೋನಿಡೆ ಬುಕ್ ಕೊರ್ಪುನಲ್ಲೇ ಕಾಂಡು ನೇನೆ ಶವನ ಪಂಡಿನಿ ದುಮ್ಮುದ ದಿನಕ್ಲೆಡೆ ಜೋಕ್ ಎದುರುತ್ತಿನ ಜೋಕುಲು ನಿಗ್ಲು ಮಾತಿರಲ ಈ ಆಶ್ರಯ ಕಾಲೋನಿದ ಎಡ್ಡ ವಿದ್ಯಾವಂತರಾದ ಬುದ್ಧಿವಂತರಾದ ಈ ಆಶ್ರಯ ಕಾಲೋನಿದ ಏರು ನಿಕ್ಲ ಅಪ್ಪೆಮ್ಮೆಲ್ಲರು ಆಕ್ಲಿಗೆ ಮಾತರೆಗ್ಲ ಬಾರಿ ಆದರ್ಶಪ್ರಾಯ ನಂಚಿನ ಜೋಕುಲಾವಡೊಂದು ಈ ಸಂದರ್ಭ ನಿಕ್ಲ ವಿನಂತಿ ಮಲ್ಪನು. ಶಿಕ್ಷಣ ನಮ್ಮ ಜೊತೆ ನೋಡು ಶಿಕ್ಷಣ ಜೊತೆ ಜಿಂದಾಂಡ ನಂಗೆ ದುಮ್ಮು ಪಾಯರಕ್ಕೆ ಖಂಡಿತ ಕಷ್ಟ. ಇನ್ನು ಶ್ರವಣ್ ದಾದಾಲ ಎತ್ತರಕ್ಕೆ ಓದಿತ್ತಿರಂದ ಅವರನ್ನ ಶಿಕ್ಷಣ ಕಾರಣ ಶಿಕ್ಷಣ ಇದ್ದಂದ್ರೆ ನಮ್ಮ ದುಮ್ಮು ಪಾಯರಿಗೆ ಸಾಧ್ಯ ಇಜ್ಜಿ ಐದೊಟ್ಟಿಗೆ ಸಂಘಟನೆ ಬೋಡು ಸಂಘಟನೆ ಇಜ್ಜಿಂದ ಆಡಲ್ಲ ನಂಗೆ ಒಂಜತ್ತು ಒಂಜಿ ಸಮಸ್ಯೆలు ಎದುರಾಪುಡು ಸಂಘಟನೆ ಇತ್ತನ್ನ ಮಾತೆಲ್ಲ ಸರಿ ಮಲ್ತೊಂದು ಪಾರ ಹಾಪುಡು ಎಡ್ಡೆ ಸಂಘಟನೆ ಅವಡು. ಇನ್ನು ಓಂ ಫ್ರೆಂಡ್ಸ್ ಕುಂಪಲ ಪರಿಸರದ ಬಾರಿ ಎಡ್ಡೆ ಸಂಘಟನೆ ಪಂಪನೆಗೆ ನಾನು ಅತ್ಯಂತ ವಿಶ್ವಾಸಡು ಬಾರಿ ಪ್ರೀತಿಡು ಪನೊಂದುಲ್ಲೆ ಅದಕ್ಕೋಸ್ಕರನೇ ನೀ ದಿನೇಶ್ ರಾವ್ ಬಂದ ಅದಕ್ಕೋಸ್ಕರನೇ ಚೇತನ್ ಈ ಸರಿ ಸಾರ್ವಜನಿಕ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆದ ಇನ್ನು ಆಯ್ಕೆ ಆತನಿ. ಇನ್ನು ಆಶ್ರಯ ಕಾಲೋನಿದ ಆಶ್ರಯ ಕಾಲೋನಿದ ಓಂ ಫ್ರೆಂಡ್ಸ್ದ ಏತ್ ನೇಟ್ ಪಾಲುಂಡ ಉತ್ಸವದ ಪಾಲುಂಡು ಬಂದ ಇಡೀ ಓಕುಲಿನ ಅತ್ಯಂತ ಯಶಸ್ವಿಯಾದ ಮಲ್ಪನೀಯರಿಂದ ಅವು ಆಶ್ರಯ ಕಾಲೋನಿದ ಓಂ ಫ್ರೆಂಡ್ಸ್ದ ನಮ್ಮ ಜವನಿಯರು ಯಾಪಲ ಈ ಒಂಜಿ ಕಾರ್ಯಕ್ರಮ ಅವೊಂಜಿ ಯಶಸ್ವಿ ಕಾರ್ಯಕ್ರಮ ಬಕ್ಕ ಇಡೀ ಕಾರ್ಯಕ್ರಮಕ್ಕೆ ಮೆರುಗು ಕೊರ್ಪುನ ಕಾರ್ಯಕ್ರಮ ಇನಿ ಪಕ್ಕು ನಮ್ಮೊಟ್ಟಿಗೆಲ್ಲ 2ನೇ ವರ್ಷ ಪುನರಾಯ್ಕೆ ಆವಡುದಂದ ಉತ್ಸವ ಸಮಿತಿ ಅಧ್ಯಕ್ಷೆಯಾದ ಪುನರಾಯ್ಕೆ ಆವಡುದಂದ ಪಕ್ಕುನ ವಾನಮನ ಎಡ್ಡ ನಡವಳಿಕೆ ಉಂಡು ಬಗ್ಗೆ ಆ ರೀತಿಯ ಎಡ್ಡ ಸಂಘಟನೆ ಉಂಡು ನೇಕು ಮಾತ ಕಾರಣ ಅಂತ ನೀರೇ ಇಚ್ಛಿಸುವೆ. ನಮ್ಮ ಎಡ್ಡ ಕೆಲಸ ಮಲ್ಪನೆಗೆ ನಮ್ಮ ಖಂಡಿತ ಪ್ರಯತ್ನ ಮಲ್ಪಡು ಎಡ್ಡ ಅಪ್ಪನೇಕ ಪ್ರಯತ್ನ ಮಲ್ಪಡು ಸಂಘಟನೆ ಕೆಲಸ ಮಲ್ಪನಾಗ ಸಾವಿರಾರು ಟೀಕೆ ಟಿಪ್ಪಣಿಗಳನ್ನು ಪೂರ ಸ್ವಾಭಾವಿಕವಾದ ಬರ್ಕೊಂಡು ಅಕಸ್ಮಾತ್ ಟೀಕೆ ಟಿಪ್ಪಣಿ ಪಿನಿ ಮಲ್ತನೇನು ಪಿನಿ ಎದುರಿಸಿದ ನಾನು ಯಾನು ಮೂಲ ಉಪಯೋಗನೆ ಸಾಧ್ಯ ಇದ್ದಾನೆ ಆ ನಮೂನೆದ ಪೂರಾ ನಮೂನೆದ ಎಲ್ಲಕ್ಕೆ ಏನು ಅಂಚಿನ ಪರಿಸ್ಥಿತಿನ ಮೀರಿದ ಕೆಲಸ ಮಲ್ಪನಂಚಿನ ಪ್ರಯತ್ನ ಇಂಕ್ಲು ಮಾತೆಲ್ಲ ಸೇರ್ದ ಮಲ್ತೊಂದು ಬೈದ ಸ್ವಾಭಾವಿಕ ಅವು ಪೂರ ದಾಲ ಮಲ್ಲ ಸಂಗತಿ ಅದ ಇನ್ನು ಮೀರಿದ ನಮ್ಮ ಕೆಲಸ ಮಲ್ಪುಗ ಆಶ್ರಯ ಕಾಲೋನಿಡೆ ನರೇಂದ್ರ ಮೋದಿ 2ನೇ ಸಾರಿ ಪ್ರಧಾನಮಂತ್ರಿ ಆದ ಕಾರಣಕ್ಕೋಸ್ಕರ ಇನ್ನು ಬಾರಿ ಎಡ್ಡ ರೀತಿಯ ಜೋಕ್ಲಿಗೆ ಪುಸ್ತಕ ವಿತರಣೆ ಮುಖಾಂತರ ಇಡೀ ಸಮಾಜಕ್ಕೆ ಮಾದರಿ ಆಪನಂಚಿನ ಕೆಲಸ ನಿಖಿಲ್ ಮಾತೆಲ್ಲ ಮಲ್ತಿದ್ದಾರೆ ನಿಖಿಲಿಗೆ ಪೂರಕವಾಗಿ ನಂಚಿನ ಅಭಿನಂದನೆ ಸಲ್ಲಿಸ ಒಂದು ಮೋದಿ ನೀ ಪ್ರಧಾನಮಂತ್ರಿ ಆದ ಅವರು ಎಲ್ಲರಿಂದ ಅಂಡ ಐಕ ಆಶ್ರಯ ಕಾಲೋನಿಲ್ಲ ಬಾರಿ ಮಲ್ಲ ಕಾರಣ ಅಂದ್ ಈ ಸಂದರ್ಭ ಪನಿಯರ ಇಚ್ಛಿಸುವೆ ಬಾರಿ ಮಲ್ಲ ಪ್ರಮಾಣಡೆ ಮೋದಿಗೆ ಬೆಂಬಲ ಕೊರತು ಯಾನೆ ಕುಂಪಲ ಪರಿಸರಡೆ ಓವು ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪನಾಡಲ್ಲ ಅವು ಆಶ್ರಯ ಕಾಲೋನಿಯದೇ ಪ್ರಾರಂಭ ಮಲ್ಪನು ಇನಿ ಆ ಮೋದಿನ ಒಂಜಿ ಚುನಾವಣೆದ ಸಂದರ್ಭಡೆ ಬಾರಿ ಮಲ್ಲ ಪ್ರಮಾಣಡೆ ಈ ಆಶ್ರಯ ಕಾಲೋನಿಯದೇ ಜನ ಬೆಂಬಲ ಯಾತ್ರೆಯನ್ನು ಮಲ್ಪನ ಮುಖಾಂತರ ಬಾರಿ ಮಲ್ಲ ಪ್ರಮಾಣದ ಸಹಕಾರ ನಿಖಿಲ್ ಮಾತೆಲ್ಲ ಕೊಡ್ತಾರೆ. ಈ ಸಂದರ್ಭ ನಿಖಿಲ್ ಅಭಿನಂದನೆ ಸಲ್ಲಿಸ ಒಂದು ಇನಿ ಚೇತನ್ ಬಂಡೇರಿ ಕೇಂದ್ರ ಸರ್ಕಾರದ ಬೇರೆ ಯೋಜನೆಗಳೇನು ನಮ್ಮ ಆಶ್ರಯ ಕಾಲೋನಿಯ ಜನಕ್ಲೆಲ್ಲ ಕೊರಪಿನ ಪ್ರಯತ್ನ ಮಲ್ಪಡೊಂದು ನಾನು ವಿನಂತಿ ಮಲ್ಪನು ಓಂ ಫ್ರೆಂಡ್ಸ್ ಒಂದು ಎಡ್ಡೆ ಸಂಘಟನೆ ಎಡ್ಡ ರೀತಿಯ ಬಿಲ್ಡಿಂಗ್ ಕಟ್ಟಿದ್ದಾರೆ ಎಡ್ಡೆ ಆಲೋಚನೆ ಅಂಚಿನ ಜನಕುಲಾರೆ ಏಕ್ ಬಾರಿ ಖುಷಿದಾದ ಬಂಡ ಓಂ ಫ್ರೆಂಡ್ಸ್ ಸರ್ಕಲ್ ಇತ್ತು ನಾಲ್ಕು ಪೂರೆಲ್ಲ ಹೆಚ್ಚಿನ ಅಂಶ ಬೇಲೆಗೆ ಹೋಗ್ಬೇರು ನಮ್ಮ ಕೆಲವು ಸಾರಿ ಸಂಘಟನೆ ಕಟ್ಟಿ ಬೆಟ್ಟಿಗೆ ಸ್ವಲ್ಪ ಮಾರ್ಗದವರಿಟ್ಟು ಕುಲೋನೇರು ಆ ಕುಲ್ಲಂದೆ ಮಾತಿರ್ಲ ಬೇಲೆಗೆ ಹೋಪನಂಚಿನ ಪ್ರಯತ್ನ ಮಲ್ಪನೇ ಅವೇ ಸಂಘಟನೆ ಅಪ್ಪಗ ಮಾತ್ರ ಇಲ್ಲದಕ್ಲಿಗೆ ಮಾತ್ರ ಖುಷಿ ಆಪನಿ ಇನಿ ಹೋಮ್ ಫ್ರೆಂಡ್ಸ್ದ ಮುಖಾಂತರ ಹೆಂಗೆ ಗೊತ್ತಿತ್ತು ಮಟ್ಟಿಗೆ ಲಾಸ್ಟ್ಗೆ ಒಂದು ನಮ್ಮ ಹುಡುಗಿ ಆಕ್ಸಿಡೆಂಟ್ ತೀರ್ಪೋಯಿನ ಸಂದರ್ಭಡೆ ಚೇತನ ಬಗ್ಗೆ ನಿಗಳು ಅಜಿತ್ ಪೂರ ಎಲ್ಲ ಸೇರಿದೆ ಆ ಒಂದು ಜನ್ಧನ್ ಯೋಜನೆ ಮಲ್ತಿನಿರ್ದ ಹತ್ರ ಸಹಕಾರಿ ಆತನು
ಸತ್ಯವ ನೋಡಿದ ನರೇಂದ್ರ ಮೋದಿನ ಅವೊಂಜಿ ಬೆನಿಫಿಟ್ ಈ ಆಶ್ರಯ ಕಾಲೋನಿಗೆ ತೆಗೆದು ಚೇತನ್ ಅವಲ ಅವನಿ ಬಡಪಾಯಿ ಕಾರ್ಯಕರ್ತಾಗಿ ನಿಖಿಲ್ ದೆತ್ತು ಕೊಡ್ತೀನಿ ನಿಖಿಲ್ ದೆತ್ತು ಕೊಡ್ತೀನಿ ನಿಖಿಲಿಗೆ ನಾನು ಸುರುಕ್ ಅಭಿನಂದನೆ ಸಲ್ಲಿಸ ಒಂದು ಇಂಚಿತ್ತಿನ ಯೋಚನೆ ಖಂಡಿತ ಮಾತ ಊರು ಬೋರ್ಡು ಕೇಂದ್ರ ಸರ್ಕಾರದ ಅಥವಾ ರಾಜ್ಯ ಸರ್ಕಾರ ಓಲುವೆಪ್ಪಾಡು ಜನಕಲಿಗೆ ಆ ಯೋಜನೆ ದೆತ್ತೊಂದಂಚಿನ ಸ್ವಭಾವ ಬೋರ್ಡು ಒಕ್ಕ ದೆತ್ತು ಕೊರ್ಪುನಂಚಿನ ಸ್ವಭಾವ ಬೋರ್ಡು ಖಂಡಿತವಾದ ನಮ್ಮ ದುಂಬುದ ದಿನಗಳಿಗೆ ಒಂದು ದಿನ ಮುಲ್ಪನೆ ಕೇಂದ್ರ ಸರ್ಕಾರದ ಯೋಜನೆದ ಬಗ್ಗೆ ರಾಜ್ಯ ಸರ್ಕಾರದ ಯೋಜನೆದ ಬಗ್ಗೆ ಒಂದು ಮಾಹಿತಿ ಕೊರ್ಪುನಂಚಿನ ಕೆಲಸ ಇಂದ್ರೆ ಓಮ್ ಫ್ರೆಂಡ್ಸ್ದ ಮುಖಾಂತರ ಮಲ್ಪುಗ ಐತ ಬೆನಿಫಿಟ್ ಅಂತ ಎತ್ತು ಕೊರ್ಪಿನ ಕೆಲಸ ಎಲ್ಲ ನಮ್ಮ ಮಾತೆಲ್ಲ ಸೇರಿದ ಮಲ್ಪುಗ ನಮ್ಮ ಪಂಚಾಯತ್ ಮೆಂಬರ್ಲ ಕ್ರಿಯಾಶೀಲ ದೇವಾನಂದ ಶೆಟ್ರುಲ್ಲೇರಿ ಬಕ್ಕ ಪೂರ ಜನಕ್ಕುಲ್ಲ ಮಾತೆಲ್ಲ ನಿಗ್ಲು ಮಾತೆಲ್ಲ ಕ್ರಿಯಾಶೀಲವಾದ ಉಲ್ಲಾರೆ ಕೇಂದ್ರ ಸರ್ಕಾರದ ಯೋಜನೆಯನ್ನು ಒಲ್ಪ ಸೋಮೇಶ್ವರ ಗ್ರಾಮದ ಐತ ಮಾಹಿತಿ ಕೊರ್ಪಿನ ಐತನ ಇನ್ನು ಮುಲ್ಪ ಹೋಮ್ ಫ್ರೆಂಡ್ಸ್ದ ಮುಖಾಂತರ ಮುಲ್ತ ಜನಕ್ಕೆ ದೆತ್ತು ಕೊರ್ಪಿನ ಕೆಲಸ ಮಲ್ಪುಗ ಖಂಡಿತವಾದ ಈ ಒಂದು ಕಾರ್ಯಕ್ರಮ ವಾರ್ಷಿಕ ಕಾರ್ಯಕ್ರಮ ಯಶಸ್ವಿಯಾದ ಆವಡ್ ಈ ವರ್ಷದ ಸಾರ್ವಜನಿಕ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಗೆ ನಿಖಿಲನೇ ಊರ್ದ ಸಾರಥ್ಯ ಏರು ಚೇತು ಓಮ್ ಫ್ರೆಂಡ್ಸ್ದನೇ ಒಂಜಿ ಜನ ಸಾರಥ್ಯ ನಿಕ್ಲಿಗೆ ಬಾರಿ ವಿಶ್ವಾಸದ ನಮ್ಮ ಸಾರಥ್ಯನ ಚೇತನ್ನ ಕೈಟ್ ಕೊಡ್ತು ತಪಕ್ಕು ಅಂಜಾದ ಬಾರಿ ಯಶಸ್ವಿಯಾದ ನಿಕ್ಲು ಮಾತಿರ್ಲ ಕೆಲಸ ಮಲ್ಪುಗ ನಮ್ಮ ಒಟ್ಟು ಕೆಲಸ ಮಲ್ಪುಗ ನಮ್ಮ ರಾಜಕೀಯನ ಪೂರ ಮುರಣಿಗೆ ಮುಗಿಂಡು ನನ್ನ ಇನ್ನು ರಾಜಕೀಯನ ಪತ್ತೊಂದು ಬಾರಜ್ಜಿ ರಾಜಕೀಯ ಪೂರ ಬರಿಕದೀಕ ನಮ್ಮ ಮಾತೆಲ್ಲ ಒಟ್ಟಾದ ಒಂಜಾದ ಜನಕಲ್ನ ಕೆಲಸ ಮಲ್ಪನ ಮುಖಾಂತರ ಮಾತೆಲ್ಲ ಪ್ರೀತಿ ವಿಶ್ವಾಸ ಗಳಿಸುವ ನಂಚಿನ ಪ್ರಯತ್ನ ಮಲ್ಪುಗ
దని ತೋಂತನ ತನದರ ನತದರೆ దని ತೋಂತನ ತನದರ